ಹರಿ ಓಂ ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರು ಮಾತೆಲ್ಲ ಏನಂತೂ ಮಸ್ತ್ ಶೋಕುಲ್ಲ ಇನ್ನಿ ತಾರೀಕು ಏಟಪ್ಪ ಇನ್ನು ತಾರೀಕು ಇತ್ತು ರಡ್ ತಾರೀಕಿನಿ ಸೊ ಇನ್ನೇ ಒಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪಗ ಅಂದುಲ್ಲೆ ತೋಜುಂಡ ಅವಳು ಡ್ರೈವರ್ಲ ಕಂಡಕ್ಟ್ಲ ರೆಡಿ ಆಗ್ತಿರು ಅಣ್ಣ ಎಂಕುಲು ಸ್ಕೂಟಿ ಹಿಡ್ಪೊಂದಿಜ್ಜ ಆಟೋ ಹಿಡ್ಬೋದು ಬಸ್ ಹಿಡ್ಪೊಂದಿಲ್ಲ ನಾರಾವಿಗೆ ಅವಳು ಎಲ್ಲ ಹಸ್ಬೆಂಡ್ನ ಅಜ್ಜಿನ ಇಪ್ಪಡು ಅಜ್ಜಿ ಕಾರ್ಯ ಉಂಡು ಅಂಚ ಅಂಕುಲಿನಿ ಪೋಂದಿಲ್ಲ ಎಲ್ಲ ರಜೆ ಪರ್ದಿರಾರು ಸೊ ಇತ್ತ ಗಂಟೆ 7:45 ಬತ್ತುಂಡು ಆಟೋ ಪಂಡ ತಿಂಡಿದೆಲ್ಲ ತಿಂತುಜ ಎಂಕ್ಲು ಒಂಜಿ ಕಾಫಿ ಬೊಕ್ಕ ಬಿಸ್ಕಟ್ ಇತ್ತುಂಡು ಅವು ತಿಂದ ಆಯಾಗಿತ್ತೆ ನನ್ನ ಬೆಳ್ತಂಗಡಿ ತಿಂಡಿ ಕೊರ್ಪಾವನು ದಾಯಿ ಪಂಡ ಬೆಳ್ತಂಗಡಿ ಮುಟ್ಟ ಗೌರ್ಮೆಂಟ್ ಬಸ್ ಉಂಡು ಅಲ್ಪರ್ದು ಬೊಕ್ಕ ಎಂಕುಲು ಪ್ರೈವೇಟ್ ಬಸ್ ಇಡ್ಪೋಡು ನಾರಾಬಿಗೆ ಪಂಡ ಲೆಕ್ಕದ ಬಸ್ ಇಪ್ಪುನು ಕಾಂಡೆ ಒಂಜಿ ಬಯ್ಯಗೊಂಜಿ ಮಧ್ಯಾಹ್ನ ಉಂಡದ ಗೌರ್ಮೆಂಟ್ ಬಸ್ ನಾರಾವಿಗೆ ಈಗ ಹಾಂ ಕಾಂಡೆ ಬೊಕ್ಕ ಬಯ್ಯಗತ ಮಾತ್ರ ತೋಜೋಡು ಅಂಚೆ ಎಂಕಲ್ ಈಗ ಬೆಳ್ತಂಗಡಿ ಮುಟ್ಟ ಪೋಲಿ ಗೌರ್ಮೆಂಟ್ಡು ಅಂಚೆ ಅಲ್ಪರ್ದು ಬೊಕ್ಕ ಪ್ರೈವೇಟ್ ಬಸ್ ಪೋಡು ಹಾಂ ಅವು ಲೋಕಲ್ ಮುಲ್ಪ ಡೈರೆಕ್ಟ್ ಇಲ್ಲ ಎಂಕಲೆ ಬೆಳ್ತಂಗಡಿಗೆ ಹತ್ತು ಪೋಂಡ ದಾದ ತಿಂಡಿ ತಿಂದು ಪೋಲಿ ಅತ ಅಂದು ಅಂಚೆ ನಿಂಚೆ ರೆಡಿ ಆತೆ ದೆನ್ ಆಫೀಸಿಗೆ ಪೋಂಡಿತ್ತು ನನ್ನ ಡ್ರೆಸ್ 2 ಇಯರ್ಸ್ ಬ್ಯಾಕ್ ಡ್ರೆಸ್ ಆ್ಯಕ್ಚುಲಿ ನಾನು ಸ್ಟಿಚ್ ಮಲ್ದಿತ್ತೆ ಓಕೆ ಆಟೋ ಬತ್ತುಂಡು ಪೋಂದಿಲ್ಲ ಅಂಚರಾದ್ರೆ ಕೆರುವ ಸೈಡು ಮಧ್ಯಾಹ್ನ 3 ಗಂಟೆಗೆ ಪರಿಸ್ಥಿತಿಗೆ ಭಯಂಕರ ಚೆಂಡು ಬರ್ತದೆ ಪ್ರಾಣಿ ಸಾಕ್ಬಾರ್ದು ಭವಿಷ್ಯ ಬರ್ಪಡೆ ಹತ್ರ ಎಂಟು ಮನುಷ್ಯರು 4 ಜನಕ್ಕೆ ಹಾಕಿದ್ರೆ ಹೋಗ ಮನೆಯವ್ರ ನಮ್ಮಳೊಂದು ಹಾಕ್ಬೋದು ಅಂತ ಜನ ಚುಲೆ ಜನ ಜನನೇ ಇದ್ದಿತ್ತು ಓಡಕ್ಕೆಲ್ಲ ಬಸ್ ನಿಂತಾಗ ಮಾತ್ರ ಇತ್ತು ಒಳ್ಳೆ ರಸ್ತೆ ಶಿವ ಪೋಂದಿಲ್ಲ ಬಸ್ ತಿಕ್ಕಿದ್ದು ಬೆಳ್ತಂಗಡಿ ಮುಟ್ಟ ಹೋದು ಅಲ್ಪ ಹೋಟ್ಲಿಗೆ ಹೋಗುತ್ತೆ ಟೀಮೇಲೆ ಪೋಂದಿಲ್ಲ ಎನ್ನೊಟ್ಟು ಕುಲೋಡಿತ್ತೆ ಆರಾಮೋಡು ಇದ್ದಾಲೆ ಆಟು ಬಂಗೋಡು ಕುಲ್ಲೋಡ ಎನ್ನೊಟ್ಟು ಆರಾಮ ಬಸ್ಸುಡು ಕುಲ್ಲಿಯ ಕಂಡಿ ಬರಿ ಸೀರ್ತಿಕ್ಕಡು ಖುಷಿಯಾಗಿ ಬೆಳ್ತಂಗಡಿ ಬಸ್ ಸ್ಟ್ಯಾಂಡ್ ಚಪ್ಪಲ್ಗೆ ತೊಂದರೆ ಪೋಯಿಂದು ಚಪ್ಪಲ್ದಂಗಡಿ ಬಂದುಂಡು ಅಂಚೆ ಫಸ್ಟ್ಗೆ ಹೋಟೆಲ್ಗೆ ಹೋದು ಬುಕ್ಕ ಚಪ್ಪಲ್ದಂಗಡಿ ಪೋಯಿ ಹೋಟೆಲ್ಗೆ ಬೈದ ಬಾಲಿಗೆ ತಿಂಡಿ ಬಂದೆ ಹಸ್ಬೆಂಡ್ ಕೈದೆ ಬರೋದು ಪೂರಿ ಬಾಜಿ ಆರೆ ನನ್ನ ಬಟರ್ ಫ್ರೂಟ್ ಬಂಡೀರು ಓಕೆ ನಾನು ಸೋಡ ಶರ್ಬತ್ ಬಂಡೆ ಮೇನ ತಿಂದಾಂಡು ಅಂದಾಂಡು ಬಸ್ಸದ ಕುಂತ ಗಂಟೆ ವರ್ಮ ಅಂದ್ಬಿಟ್ಟು ನಾರಾವಿ ಬತ್ತುಂಟು ಇಲ್ಲದು ಅಣ್ಣೆ
ಕರೆಕ್ಟ್ 10 ಗಂಟೆಗೆ ರೀಚ್ ಆಯ. ಆ್ಯಕ್ಚುಲಿ ಎಂಕ್ಲ ನನ್ನ ಹಸ್ಬೆಂಡ್ ಒಂದು ಚಾಲೆಂಜ್ ಆದಿತ್ತಂಡು 6 ಬಂಡೇರು 10 ಗಂಟೆ ಆಪುಂಡು ಬಂಡೇರಿ ಆನು ಬಂಡಿ ಇಜ್ಜಿ ಒರಂಬಾರೆ ಕಂಚ ರೀಚ್ ಆಪ ಬಂದಿತ್ತೆ ಎಂಕಲು ಮುಟ್ಟದಂಗಡಿ ಪೋಪುನ ಹತ್ತಜಿಡ ಒರಂಬಾರೆಗೆ ರೀಚ್ ಆತವ ಚಪ್ಪಲ್ ತಂಗಡಿ ಒಂದು ಅರ್ಧ ಗಂಟೆ ಪೋಂಡು ಎಂಕ್ ಬಂಡ ಕೆಲವು ತೂವರ ಸ್ಟೈಲ್ ಉಂಡು ಅಂಡ್ ಅವು ಎಂಕ್ ಕಂಫರ್ಟೇಬಲ್ ಆಪುಂಡು ಜದ ಪಂಡ ಬಾಲೆ ಪತ್ತೊಂದು ಅಂಚ ಪೂರ ಆಪುಂಡು ಜಂಕ್ ಫಂಕ್ಷನ್ಗಳು ಆವುಡು ಇತ್ತೆ 6 ಪತ್ತೊಂದು ಬಾಕಿ ಟೈಮ್ ಆನೆ ಪತ್ತೊಂದು ಲಗೈತುಲೆ ಅಲ್ಲೇ ಏತು ದುನ್ನುಂಡು ಏನೋ ಬೇರೆ ಇಂಚ ಬಗ್ಗದು ಹೋತುಂಡು ಅಂಚ ಸಾಕಾಂಡಿಲ್ಲ ಬತ್ತ ರೋಡುಲ್ಲ ಮತ್ತು ಇಲ್ಲಾಗ ರೀಚ್ ಆಪ ಮೇದೊಂಜಿ ಪುಟ್ಟು ಕಾಮಿಡಿ ತಿಲೆ ಎನ್ನ ಮಗೆ ಕೊಂಚಿ ಬಸ್ ಲಾಯ್ಕ ನೆದ್ರಾಂಡು ದಾಲಾವಡ್ ಯಾನಾಯಿ ಮುಲ್ಲನ ಜತ್ತೆಡ ಎಂಕೊಂತ ಬೇಲೆ ಮಲ್ಪೊಲಿಂದಿತ್ತೆ ನನ್ನ ಚೆಪ್ಪುಜೆ ನನ್ನ ಕಾರ್ ಕಟ್ಬೋಡ ಏನ ನನ್ನ ಚಾಮಿನಿ ಪರ್ದು ಬೊಕ್ಕದಾದ ತೂವೋಡು ಬಸ್ಸಡು ಕುಲ್ಲಿಯೆ ಬಸ್ಸಡು ಜತ್ತೆ ರಿಕ್ಷಾ ಮಿತ್ ಬತ್ತೆ ರಿಕ್ಷಾ ಜತ್ತೆ ಇಲ್ಲಾಗ ಹೋಂದುಲ್ಲೆ ಸಾಕಂಡು ಚಾ ಬರ್ಕ ಎಲ್ಲರು ಪಾಪದ ಐದು ಕುದಿಂದ ಆಫ್ ಮಾಡ್ತೇನೆ ಇದಕ್ಕೆ ಮುಂದಿದ್ಯಾ ಆಯ್ತಾ ಒಳ್ಳೆ ತುಂಬ ಹಾಗೆ ಆಯ್ತು ನಂದು ಡಬ್ಬು ಅಂಡ ಚಾಪರ್ಕ ಬೆಳಿಚ ಚಾಪರ್ಕ ಎಂಕಿತ್ತೆ ಹೋದ್ರಿ ಆಮಿ ತಿಂತ ಇತ್ತೆ ಹೋದ್ರಿ ಹೋಗ್ತಾನೆ ಚೂರುಂಡು ಜಾಗ ಬಂಚಿತು ಅಯ್ಯಯ್ಯೋ ಉಂತುಲೆ ಎಂಕಲ್ಲ ತೋಚ ಏನು ಹೋಮ್ ಟೂರ್ ಮಲ್ದ ಜತ ರೂಮ್ ಒಂಜಿ ರೂಮು ಚಾ ಬೇಕಾ ಹಾಂ ಇಲ್ಲಾಗ ಬತ್ತೆ ಮಾಮಿ ಚಾ ಮಲ್ದಿತ್ತೀರು ಚಾ ಪರಿಯೇ ಖುಷಿಯಂಡ್ ಓಕೆ ಒಂದು ರೂಮು ಒಂದು ಹಾಲ್ ಒಂದು ಟಾಯ್ಲೆಟ್ ಬಾತ್ರೂಮ್ ಒಂದು ದೇವರ ಕೋಣೆ ಹಾಂ ಪಾಡ್ಜಿತ್ತೆ ತಿಂಡಿಗೆ ನೋಡು ಸತ್ಯದೇವತೆ ದೇವರು ನಿಕ್ತಾಗದೆ ಒಂಜಿ ರೂಮ್ ಉಂಡು ಒಂದು ದುಂಬುದ ಅಡಿಗೆ ಕೊನೆಗೆ ದುಂಬುದ ಒಂದು ದುಕ್ಕನ್ ಸೇರ್ಸಾಯನಿಗೆ ಕಿಚನ್ ಮೂಲ ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಉಂಡು ಬೆಂದುದ ಈ ಪುರ ಮೂಲೆ ಬೆಂದು ಮೂಲೆ ಉಂಡು ಪುಂಡಿ ಬೊಕ್ಕ ಸಾಂಬಾರ್ ಇಟ್ಟುಂಡು ಅಂಚ ಬೊಕ್ಕ ಮೂರು ಪರ್ದೆ ಪೋಂಡ ಪಿದೆ ಇದೇದ ಕೋಣೆ ಬಂದರವು ಆ್ಯಕ್ಚುಲಿ ಎಂಕ್ಲು ಪೂರ ಮೂರು ಪರ್ದೆ ಹರ್ಪು ಹೆಚ್ಚಿಗೆ ಅಂದ ಅಂತ ಒಂದೊಂಜಿ ಹಾಲ್ ಉಂಡು ಒಂದೊಂಜಿ ಹಾಲ್ ಆ್ಯಕ್ಚುಲಿ ಒಂದು ಎಂಟ್ರೆನ್ಸ್ ನಾನು ಮದುವೆ ಅದು ಬಂದಾಗ ಮುಲ್ಪಾಡ್ದು ಎಂಟ್ರಿ ಆ್ಯಕ್ಚುಲಿ ಎಂಟ್ರೆನ್ಸ್ ಉಂದು ಬಟ್ ಒಂದು ಪಾಡ್ದು ಇಪ್ಪುಂಡು ಬಾಕಿಲು ಬರ್ಬೇ ಒಂದೊಂಜಿ ಹಾಲ್ ಸೊ ಒಂದು ಎನ್ನ ಇಲ್ಲು ಹಸ್ಬೆಂಡ್ ಇಲ್ಲ ಬಾಗಿಲು ತೆಗಿದ್ಯಾ ಅಜ್ಜಿ ಪುಳ್ಳಿಯ ನಾನು ಲಾಕ್ ಮಲ್ತದ್ದು ಓಡೆ ಪೋಯ್ನಿ ತೂಪೆ ಎಸ್ ಲಂಚ್ ಆಯ್ಪೊಂದು ಲೆಕ್ಕ ಓಕೆ ಚಾ ಪರ್ದು ಬರ್ಪೆ ಬಾಬು ಇದ್ದೀ ಏಯ್ ಕುಕಿ ಆಚೆಗಲ್ಲ ಭಾರಿ ಅಪ್ಪನು ಡೈಪರ್ ಇಪ್ಪಡು ಅಂತ ಹೊರ್ತು ಬೋಡಂಡ ಬಿತ್ತು ಕಳೆಕ ಬಾಯ್ ಬಾಬು ತಾಟ ಪೋಪ ಏನ್ಲಪ್ಪಲ್ಲ ತಾಟ ಕಾ ಒಡಗ್ಲ ಪೋಪ ಕಾ ಇದ್ದಿ ಕರೆಂಟ್ ಇದ್ದಿ ಫ್ಯಾನ್ ಮಾಡಾರ ಮಂಗಳವಾರತ ಚಾ ಪರ್ದು ಬರ್ಪೆ ಓಕೆ ಗಾಯ್ಸ್ ಏನು ಚಾ ಪರ್ದು ಬರ್ಪೆ ಬಾಯ್
ಹಾಯ್ ಫ್ರೆಂಡ್ಸ್, ಎನ್ನ ಚಾ ಅಂಡ್ ತಿಂಡಿ ಮಧ್ಯಾಹ್ನ ತಿನ್ಪೆ. ಕರೆಂಟ್ ಇಜ್ಜಿ ಕೂಲರ್ ಅವನಿಜ್ಜಿ ಒಲಾಯ್ಡು ಸೆಕೆ ಸೆಕೆ ಅವನುಂಡು. ಸೊ ಮಾಮಿ ಇಲ್ಲೇರು ಬಾಲ್ದೊಟ್ಟು ಅಂಚ ಅನುಚ್ಪಿದೇ ಬರ್ತೆ ಬಕ್ಕ ನೆಟ್ಟು ಹೋಗ್ತಿಕ್ಕುಜಿ ಒಲಾಯಿ ಅಂಚ. ಸೊ ಎನ್ನ ಹೋಮ್ ಟೂರ್ ಆಂಡ್ ಜಸ್ಟ್ ಸಿಂಪಲ್ ತೋಜಾಯ ದುಂಬುದ ಇಲ್ಲು. ಸೊ ಒಂದು ಎಂಕುಲ್ಲ ಇಲ್ಲ ಎಂಟ್ರನ್ನ ಬರ್ಪತ್ತ ತಾದಿ ಅವು ಇಂಚ ಒಂದು ಖಾಲಿ ಉಂಡು ಮುಲ್ಪ. ಈ ಸೈಡ್ ತೋಟ ಒಂದು ಬಾಳೆದ ತೋಟ ಉಂಡು, ಬಾಳೆದ ಒಂದು ಐ ನಡ್ದೇರು ಬೊಕ್ಕ ಒಂತ ಪೆತ್ತಾಗ ಪಜೀರ್ ನಡ್ತೇರು. ಸೊ ಚೂರು ಕ್ಲೀನ್ ಮಲ್ದೇರು ಇದರ ಬರ್ಸಗಾರ್ಡು ಬಲ್ಲೆಡ್ ಕಾರ್ ಪಾಡ್ರೆ ಬಜಿ ಬೊಕ್ಕ 2 ಜನ ಉಲ್ಲೇರು ನೆಕ್ಸ್ಟ್ ಪಜೀರ್ ಕೆತ್ತರಿಗೆ ತೋಜೋಡು ಇಂಚ. ಇಂದೀತು ನಮ್ಮನ ಜಾಗ ಮೊಲ್ತಲೆ ಸುಂಟನಿ ಮಾಡಿದೇರು ಬೇಸತ್ತೈತದೆ. ಅಂಜೂರಯ್ಯ ಪಾಪುಂಡ ಅದನ್ನೆಲ್ಲ ಎಲ್ಲಿಯೇ ಉಂಡು ಅಂಚಿಪುರ ತೋಟ ಮರ ತೋಚ್ಕೋಬೇಕು. ಓ ದೇವ, ಗಿಜ್ಜೆ ಬತ್ತುಂಡು ಮೊದಲು ನಂಜಿ ಕುಕ್ಕುದ ರೀಲ್ಸ್ ಪಾಡ್ದಿತ್ತೆ ಇನ್ಸ್ಟಾಡ್ ಯಾಕಂದ್ರೆ ದಿತ್ತೀರು ಗುಜ್ಜದ ಇಜ್ಜ ನಕ್ಕುದ ಸೀಸನ್ ಮುಗಿಂಡು ಬೇಗ ತಿನ್ಕಂದು ಅದನ್ನು ಪಾಡ್ದಿತ್ತ. ಈಗ ಗುಜ್ಜದ ಮಲ್ಪರ ಇಜ್ಜ ಅಂತ ಕೇಂದಿತ್ತೇರು. ಗುಜ್ಜದ ಮಲ್ಪರ ಎಂಕಲೆಗೆ ಅವಳು ಕುಕ್ಕಂಡಲ್ಲ ಅಂಗಡಿ ತಿಕ್ಕೊಂಡು ಗುಜ್ಜ ತಿಕ್ಕೊಡೆ ಅಂಗಡಿ ಮಾರುವೆ ಇಜ್ಜೆಂದ ಬಟ್ ಪೂರ ಅಂಗಡಿಲ ಮಾರುಜೇರು ಮಲ್ಪೋಡು ಗುಜ್ಜೆಗೆ ಅಂತಿರತ್ತ. ಬಹುಶಃ ಎಲ್ಲ ಅಪ್ಪಗ ಆದಿಪ್ಪು ಶ್ರಾದ್ದಾಗ ನಮಕ್ ಅಪ್ಪ ವಡೆ ಮಲ್ಪೇರು ಅಪ್ಪ ಮಲ್ಪರ ಆದಿಪ್ಪೋಡು. ತಾವರದಲ್ಲೇ 4 ತಾವರ ಆತಂಡು 4 ಐನು ಇಂಜಿ ಕಲರ್ ಬೇತೆ ತೋಜಂಡ ಎಂಕಿದ ಹಾಲು ತೋಜಂಡು ಇಜ್ಜಿ ಮಾರೆ. ಹಾಂ ಬ್ರೈಟ್ನೆಸ್ಸಲ್ಲೇ ಒಂದಾಂಜಿದಲ್ಲಿ ದೈ ಕಲ್ಲರ್ದಲ್ಲಿ ಪಿಂಕ್ ಅದು ಥರ ಶೋಕ್ ಆಪುಂಟು ಇಯರೆ. ಇಂಜಿ ವಿಷಯ ಗೊತ್ತುಂಡ ನಾನು ಮದನಿ ಕಿಬಿತ ಒಂಜಿ ಪರ್ಚೇಸ್ ಮಾಡಿದೆ ಅಂತ ಪಂಡೇತ ಒಂದು ಪರ್ಚೇಸ್ ಮಾಡ್ತದ್ದು ಒಂಜಿ ಮಲ್ದಿನ 4-5 ದಿನಕ್ಕದನ ಎಂಕು ಬಾಲೆಗೆ ಹುಷಾರಿಜ್ಜಂಡು ಅಂಚ ಮರ್ದಕ್ಕೆ ಪೋದಿತ್ತ. ಅವಳು ಫ್ಯಾನ್ಸಿಗೆ ಅನ್ಪೋದಿತ್ತೆ ಆಯ್ಗೆ ಖರ್ಚು ಹೊರಗೆ ತೊಂದರೆ ಬೊಕ್ಕ ಕೈಗೆ ದೃಷ್ಟಿ ಮಣಿಗೆ ತೊಂದ ಅದಾಗ ಅಲ್ಪದು ಸ್ಟಾಫ್ ಅನ್ನೊಂದು ಲೆದಿನ ಕಿವಿತ ಇಜ್ಜಿ ಬಂದು ಸೇಮ್ ಆನೆಂಚ ದಕ್ಕದು ಪೋಂಡು ಮಿತ್ತದ ಉಂಡು ತಿರ್ತದ ಇಜ್ಜಿ ಅವಳ ಇಂಕ್ ಒಂಜಿ ಶಾಕಿಂಗ್ ದಾದ ಪಂಡ ತಿರ್ತದ ಒಂದು ಆಯ್ತಾ ಬೂರ್ದು ಪೋತುಂಡು ಬಟ್ ಮಿತ್ತದ ಅಂಚನೆ ಉಳಿದುಂಡು. ಅವಳು ನಾನು ಎಂಕುಲು ಧರ್ಮಸ್ಥಳದ ಬಂದಾಗ ಸ್ಕೂಟಿಡ್ ಬರ್ತೀನಿ ಹೆಲ್ಮೆಟ್ ಪಾಡೊಂದೇ ಬೈದ ಹೆಲ್ಮೆಟ್ ಪಾಡ್ನಾಗ ದೆಪ್ಪುನಾಗ ಆವಾಡು ಅವು ಅಂಚಿಂಚ ಹಾಪುಂಡೆ ಅದಾಗ ಅದು ಹಾಲಾತುಜಿ ಎಂಕ್ ಭಾರಿ ಬೇಜಾರಂಡು ಏನಾರು ತೂಯೆ ಐಪಂಡೇರು ಆರು ಇಜ್ಜಿ ಒಂದು ಬಂದಾಗ ನಿಜ್ಜಂಡು ಬಂಡೇರು ಆರು ಅಬ್ಸರ್ವ್ ಮಲ್ದಿನೇಟಾಂಡು ಅವಳು ಎಂಕುಲು ಆಸ್ಪತ್ರೆಗೆ ಹೋದು. ಅವಳು ಬಾಲೆಗೆ ಬ್ಲಡ್ ಟೆಸ್ಟ್ ಕೊರ್ರೆ ಬಂದಿದ್ದೆ ಪಂಡ ಮಸ್ತ್ ಕೆಮ್ಮ ಇತ್ತುಂಡ ಆಯ್ತು ಅಂಚೆ ಬ್ಲಡ್ ಟೆಸ್ಟ್ ಕೊರ್ದು ಪೋಲೆ ಬಂದಿತ್ತೇರು ಅಂಚೆ ಎಂಕುಲು ಕೊರ್ದು ಟೈಮ್ ಉಂಡತ್ತು 1/4 ಗಂಟೆ ಅಂದ ಎಂಕುಲು ಇಂಚೆ ಪೋಯಿನಿ ಅದಾಗಲ್ಲ ಮಿನಿ ನಾನು ಹೆಲ್ಮೆಟ್ ಮಿನಿ ಪಾಡೊಂದು ಸ್ಕೂಟಿಡ್ ಮಿನಿ ಪೋತು ಬೇಡ ಚಾನ್ಸ್ ದೂರನ ಚಾನ್ಸ್ ಇತ್ತುಂಡು ಬಟ್ ಎಂಕುಲು ನಡ್ತೊಂದು ಪೋಯೆ ಟೈಮ್ ಉಂಡ ತಾನು. ಸೊ ಎಂಕ್ ಭಾರಿ ಬೇಜಾರು ಅಂಡು ಎಂಕ್ ಬುಲ್ಪರೆಗ್ಲ ಬತ್ತುಂಡೆ ಪಂಡ ಹೊರದಾಕದು ಪೋಂಡು ಓಕೆ ಅವೇ ಬೇಜಾರು ಹಾಪುಂಡು ಇದರ ಗೋಲ್ಡ್ ರೇಟ್ ಗೊತ್ತಿಪ್ಪು ಬಟ್ ಕುಡೋರ ಮಲ್ಪ ಅದು ಅವಳ ಅಂಚ ದಕ್ಕದು ಪೋಪುನು ಮನ್ನಾಗ ಬೇಜಾರು ಹಾಪುಂಡು ದಯಪಂಡ ಹೆಂಗೆ ಗೊತ್ತು ನನ್ನ ಹಸ್ಬೆಂಡ್ ಎತ್ತು ಬಂಗ ಬಿಡ್ಪೇರು ಮಾತೆಲ್ಲ ಕಾಸು ಮಲ್ಪುನಂಡ ಬಂಗ ಬಿಡ್ದೆ ಕಾಸು ಮಲ್ಪುಡಿ ಇಜ್ಜಿ ಮಲ್ಪುಜಿ ಬಟ್ ನನ್ನ ಹಸ್ಬೆಂಡ್ ಎಫರ್ಟ್ ಅಂತ ಊಪೆ ಅರೆತ್ ಬಂಗ ಬಿಡ್ಪೇರು ಅರೆಗೆ ಸಮೇತ ಅದೆಲ್ಲ ಗೆತ್ತುನುಜೇರು ಅರೆಗಿನ ಒಂಜಿ ಡ್ರೆಸ್ ಬೋಡಲ್ಲಿ ಯಾನೆ ಗೆತ್ಕೊರೋಡು ಅರೆಗಿಂದ ಅಲ್ಲಾರು ಗೆತ್ತುನುಜೇರು ಬಟ್ ಎಂಕಲೆಗಿಂದ ಅದೆಲ್ಲ ಒಂದು ಮಲ್ಪುಜೇರು ಅದು ಪಿರದೊಂದು ತೂಪುಜೇರು ಆತು ಬಂಗ ಬುಡ್ತಿನ ಕಾಸು ಈ ಥರ ಆಂಡತ ಅಂದ್ರೆ ಮಸ್ತ್ ಬಂದು ಮಸ್ತ್ ಬೇಜಾರಂಡು ಬುಲ್ ಕಣ್ಣು ನೀರ್ಲ ಬತ್ತೀನಿ ನಾನು ಬುಲ್ತೊಂಡೆ ಬತ್ತೆ ಕಾರ್ ಬಂಡೇರು ಬುಡು ಬೇತ ಮಲ್ಪಾಗದ ಅದ ಮಲ್ಪುನು ಅದೆಲ್ಲ ಬೋಡುಂದೆ ನಾನು ಅಂಚ ಪಂಡೇರು ಅರೆಂಗೆ ನೆರ್ತುವೆರಡಲ್ಲ ಎಂಕ ಅವು ಚೂರು ಸಮಾಧಾನ ಆಯ್ತು ಅಂಚ ಪಂಡೇರ ಬುಕ್ಕ ಏನೋ ಫುಲ್ ಮೂಡ್ ಆಫ್ ಆಂಡ್ ಓಲಂತೂ ಉಪ್ಪುನು ಎಂಕುಲು ಬೊಕ್ಕ ಸೀದಾ ಬತ್ತೆ ಇಲ್ಲಾಗ ಎಂಕ್ ಇಲ್ಲರ್ ದಕ್ಕದು ಪೋತುಂಡ ಮತ್ತು ಹೆಲ್ಮೆಟ್ ದೆಪ್ಪುನಾಗ ಅವಳು ಬೂರ್ದುಂಡ ಮಿತ್ತದ ಉಂಡು ಮಿತ್ತದ ಗ್ರಿಪ್ಪುಡು ಉಂತುದುಂಡು ದೆತ್ತೆ ಇಂಚ ದೆತ್ತೆ ಆನು ತೀರ್ತದ ಇಜ್ಜಿ ಈಕೆ ಬಿತ್ತ ಇತ್ತುಂಡು ಬೊಕ್ಕದ ಅಲ್ಪೊಂದು ನಾನು ಇಲ್ಲಾಗ ಬತ್ತಿ ಬೊಕ್ಕ ಇಲ್ಲಡ ಸುಮಾರು ನಾಡಿಯ ಎಂಕ ಓಲ್ ಬೂರ್ದುಂಡು ಅಂದೇ ಗೊತ್ತುಜಿ ಆನೆ ದಾಂಡ ಇಲ್ಲಡೆ ಬೂರ್ದುಂಡು ನನ್ಗೆ ಗೊತ್ತುಂಡು ದೇಪಂಡು ಒಂಜಿ ತಿಕ್ಕದನ್ನು ಇಲ್ಲಡೆ ಆತ ಒಂದು ಓಲು ಬೂರ್ದುಂಡು ಅಂದೆ ಅನ್ನಾಡು. ಸೊ ನನಗೆ ಒಂಜಿ ಬೆಲೆ ಮಲ್ತೆ ಬತ್ತನಾಲೆ ಅಣ್ಣಪ್ಪ ಸ್ವಾಮಿಗೆ ಒಂಜಿ ಪನೊಂಡೆ ಮನಸ್ಸು ಇಂಥ 2 ಪನೊಂಡೆ ಆದಾಗ ದಕ್ಕದು ಪೋಂಡು ಅವು ಪೋಡಿತ್ತು ನಾವು ಪೋಣೆಂಕ ಅದಲ್ಲ ಅವು ಆತೊಂಜಿ ಬೇಜಾರು ಆತುಜಿ ಅವು ಬಟ್ ಒಂದೆಂಕ್ಲು ಇಂಚ ಮಲ್ಪ ದಿಂಚ ನನಗೆ ಮಸ್ತ್ ಬೇಜಾರು ಅಂತೇವೆ
ಅವು ನಿಜವಾದ ಎಂಕುಲು ಒಂಜಿ ನ್ಯಾಯ ರೀತಿಡ್ ಒಂಜಿ ಇನ ಅನ್ಪುನು ಬಂಗ ಬುಡ್ದಿನ ಕಾಸು ಅಂದಂದಾಂಡ ಈ ತಿಕ್ಕು ಲೆಕ್ಕ ಮಲ್ಪೋಡು ಯಾನು ಜಾಸ್ತಿ ನಾಡ್ರೆಗ್ಲ ಪೋಪುಜಿ ನಾನು ಬುಡ್ದು ಅಡೆಗೆ ಪಂಡೆ ಅಡಿಸ್ಬೇಕು ಏನು ಜಾಸ್ತಿ ನಾಡ್ರೆ ಪೂಜಿ ಕಾಲುವರ ಇಲ್ಲ ಫುಲ್ ಅವರ ಆಡ್ತೆ ಆನೆ ನಾಡ್ದು 10% ನಾಡ್ದು ಅವರ ಇಲ್ಲ ಫುಲ್ ಆಡ್ತೆ ಕಜದ ಎಡ್ತು ಇಜ್ಜಾಂಡು ಬುಡ್ದು ಬುಡಿಯೆ ಕಾಸು ಗೆತ್ತಿಯೆ ದೇವರಿಗೆ ಒಂದು ₹5 ಕಾಸು ಗೆತ್ತದಿಯೆ ನಾನು ದೇವರು ಹಾತೆ ಬನ್ನಿ ಬಂಗ ಬುಡ್ದಿನ ಕಾಸು ಅನ್ನಂದಾಂಡ ಬಂಗ ಬುಡ್ದಿನ ಕಾಸು ಮಲ್ದಿನ ಅನ್ನಂದಾಂಡ ಅವು ತಿಕ್ಕಡು ಇಜ್ಜ ಪಾಡು ಅಂದು ಬಂಡೆ ಮುಂದು ದೆತ್ತದಿಯೇ ಅವಲ ತಿಕ್ಕು ಜನ ಗೆತ್ತದಿಯೇ ಮನಿತು ಜನ ಮನಸ್ಸು ಬೇಜಾರು ಒಂದಿತ್ತು ನಮ್ಮಗಲ ಬಂಡೆ ದಾಲ ಇರೋದಲ್ಲ ನಿರ್ತಿಜೀರು ಬಟ್ ಅವೇ ನಾನು ಅಲ್ಪನ್ ಮಾರ ನಿಕ್ ಬರೀತಜಿ ದಾದನ ಬಂಡೆ ಸೊ ಅವ ಅದು ಒಂಜಿ ಏತು ಮುಜಿನ ದಿನಕ್ಕೆ ನಾನು ಕುಡೋರ ಬಾಲೆಗೆ ಮುಜಿ ದಿನ ಬಿಡ್ತು ಮರ್ದು ಬಾಲೆ ಬಂದಿತ್ತೇರು ಮರ್ದಿಗೆ ಪೋತಿನ ನೆಕ್ಸ್ಟ್ ಡೇ 4ನೇ ದಿನ ತಾನಿ ಎಂಕ್ ದಾದಂಡು ನಾನು ಕುಡೋರ ಅವರ ಇಲ್ಲ ಅರ್ಥ ಒಚ್ಚುಗ ನಾನು ಊರಿಗೆ ಬರ್ಪಾತ ಇಲ್ಲ ಅರ್ಥ ಒಚ್ಚುಡಂದು ಏನೋ ಒಂದಿತ್ತೆ ಅಂತ ಏನದು ನಾನು ಕುಕ್ಕು ಕಟ್ ಮಲ್ಪರೆ ದೆಕ್ಕರ ಕಥ ಹೋಪನೆ ಅದನ್ನು ಹೊಳೆ ಒಂದುಂಡು ಯಾಂದ ಅದೇಣ್ಣೆ ಎಂಕುಲ ಒಂಜಿ ಇಲ್ಲಾಡು ದೇವ್ರನ್ನ ಕೋಂದ ದೇವರನ್ನ ಎತ್ತಲ್ಪ ತಿರ್ತದೆ ಯಾನು ಗೋಡೆಗೆ ಒಂಜಿ ಎಲ್ಲೋ ಕಲರ್ ಶೈನಿಂಗ್ದ ಅಂಟಾದೆ ಅವೇ ನೀ ಬಾಲೆ ಫುಲ್ ಬರ್ತು ಪಾಡೊಂದುಲ್ಲೆ ಅವು ಪೂರ ಬೂರ್ದಿತ್ತಂಡು ಇಲ್ಲಡವಲ್ಲ ಅವ್ವೇ ಅಂದು ಇನ್ನೆ ಆಡಲಿನ ಮನಸ್ಸು ತೂಲ ಬಂದೊಂದುಂಡು ಅವು ಅಲ್ಪ ಪಂಡ ಎಂಕುಲು ಬಾತ್ರೂಮ್ ಮುಡ್ದು ಬೆಂದ್ರು ಈ ಸೈಡ್ ಇತ್ತಂಡ ಇಂಚ ಬಂದಾಗ ಒಂಚ ಗೋಡೆ ಪೋತುಂಡು ಅಲ್ಪ ಬೂರ್ದುಂಡು ಸೊ 4 ದಿನ ಆತುಂಡು ಎಂಕುಲು ಡ್ರೆಸ್ ಪೂರ ಅವಲೇ ಪಾಡು ಅರ್ಧ ರೀತಿಯ ಡ್ರೆಸ್ ಅವಲೇ ಪಾಡುವ ದೆಪ್ಪುವ ವಾಷಿಂಗ್ ಮಿಷಿನ್ ಪಾಡ್ದಿಪ್ಪು ಏನು ಬಟ್ ಏನು ಅರ್ಥದ ಜಾಂಡ ಆನೆ ಅಡಪು ನಾಲು ಸೊ ಆಯ್ತು ದುಂಬು ಹೆಂಗಿಂಚ ತೂಪೇನೆ ತಿಕ್ಕಂಡು ಒಂಜಿ ಪನರ ಅವೊಂದಿನ ಖುಷಿ ಅವ ದಯಪಂಡ ಅವಳು ಎತ್ತು ಸಲ ಡ್ರೆಸ್ ಸ್ವಲ್ಪ ಪಾಡ್ದಿಪ್ಪೆ ಅಲ್ಲಿ ಪರ್ದು ಕಾಣದು ವಾಷಿಂಗ್ ಮಿಷಿನ್ ಪಾಡ್ದಿಪ್ಪೆ ಅಲ್ಪ ಪಂಡ ಅವು ಚಾನ್ಸೇ ಇಜ್ಜಿ ಬಟ್ ಹೆಂಗೆ ಮಸ್ತ್ ಖುಷಿ ನೆಮ್ಮೆರಡ ಪಂಡೆ ತುಲಿ ತಿಕ್ಕಂಡು ಪಂಡೆ ಅಂಚ ಬೊಕ್ಕ ಹೆಂಗೆ ಮಾತ್ರ ಪಾಡ್ರ ಧೈರ್ಯ ಬೈದು ಜಂಕು ಕುಡೋರು ಎಂಕು ರಿಸ್ಕ್ ತೊಂದ್ರೆ ಎಂಕು ಇಷ್ಟ ಆಯ್ಜಿ ಬೀತದಿಯ ಇಪ್ಪಾಡು ನನ್ನ ರೇಪಂಡಲ್ಲ ಎಂಕುಲು ದಾದಂಡಲ್ಲ ಗೋಲ್ಡ್ ಮಲ್ಪನಾಗ ಅವೇನು ಕೊರ್ದು ಗೋಲ್ಡ್ದೆಲ್ಲ ರೇಟದಲ್ಲ ಗೋಲ್ಡ್ಗೆ ಕಮ್ಮಿ ಆಪುಂಡ ಜಾಸ್ತಿ ಆಪಿನಕ ಅಂದು ಗೇತೊಂಡೆ ಬೊಕ್ಕ ನೆಕ್ಸ್ಟ್ ಡೇನೆ ಮೀದು ತರಕ್ಕೆ ಮೈಕ್ ಪುರ ಮೀದು ಅಣ್ಣಪ್ಪ ಸ್ವಾಮಿ ನಡೆಗೆ ಹೋದು ಕಾಸು ಪಾಡ್ದು ಬತ್ತೆ ಮಸ್ತ್ ಖುಷಿ ನಾನು ಎಣ್ಣೆ ದೇವ್ರು ಇಲ್ಲೇರ ಪಂಡ ದಯಪಂಡ ಇಜ್ಜಿಡ ಅವು ದಕ್ಕದು ಪೋನಾಗ ಉಂದುಲ ಬೂರುಡಿತ್ತನ ಬುರ್ಚ ಇಲ್ಲಡ ಅವು ಬೂರ್ದಿನ ಅನ್ನಂದಾಂಡ ಹೆಲ್ಮೆಟ್ ಅಂದೆಪ್ಪುನಾಗ ಉಂದುಲ ಬೂರುಡತ್ತ ಬಟ್ ಒಂದು ಬೂರ್ದುಜಿ ಅಂಚ ಐಡಿಯಾನು ರಡ್ಡು ಪಾಠ ಕಲಿತೆ ಒಂದಿನ ಪಂಡ ನಮ್ಮ ಬಂಗ ಬುಡ್ದಿನ ಕಾಸು ಅನ್ನಂದಾಂಡ ಅವು ವಿನ್ಯತೆಲ್ಲ ತಿಕ್ಕೊಂಡು ನಾನು ಕೊಡೊಂಜಿಲ್ಲ ದಕ್ಕದು ಪೋತೀನಿ ನನ್ನ ಅಪ್ಪ ಅಮ್ಮ ಮಲ್ಪಾದೀನಿ ನನ್ನ ಅಪ್ಪ ಅಮ್ಮ ಅಲ್ಲತ್ತೆ ಒರಿಯನ ಕಾಸು ತಿಂತೀನಿ ಅರತ್ತು ಉಡ್ದು ದಾದ ಅನ್ಪುಡು ಅಂಜಿ ಅನ್ಯಾಯದ ನೆಟ್ಟು ಕಾಸು ಮಲ್ದಿನ ಅರತ್ತು ತಿಕ್ಕಂದೆ ಕುಲ್ಲಂದು ಬಟ್ ಸ್ಟಿಲ್ ಎಂಕ ಅವೊಂಜಿ ಸತ್ಯ ನಂಬಿ ಬೊಕ್ಕೊಂಜಿ ದಾದ ಪಂಡ ಲೈಫುಡು ಹೊರ ದಕ್ಕದು ಪೋಂಡೆ ಎನ್ನ ಕಿಬಿತ ಕುಡೊಂಜಿಗೆ ತೊಂಡೆ ಅವಲ ದಕ್ಕದು ಪೋನಾಗ ನಮಕ ಎಂಕ ಆಯ್ತು ಟ್ರಸ್ಟೇ ಪೋಂಡು ಎಂಕೆನ್ನ ಕಿಬಿತ ಮಿತ್ತು ಟ್ರಸ್ಟೇ ಪೋಂಡು ಸೊ ಅಂಚನೆ ಎಂಕಲ ಲೈಫ್ ಉಳ್ಳತುಲೆ ಎಂಕು ಒಂಜಿ ಹೊರ ಒರಿಯನ ಮಿತ್ತು ಟ್ರಸ್ಟ್ ದೀಪ ಮಸ್ತ್ ಟ್ರಸ್ಟ್ ದೀಪ ಅವು ನಮಕ್ ಮೋಸ ಮಲ್ಪುವೆರು ಓಕೆ ಅವೇ ಬೇನೆ ಆದಿಪ್ಪುಂಡು ಹೊರ ಏನ ನಮ್ಮನ ಹಾರ್ಟ್ ಅರ್ಧ ಚೂರ ಆದಿಪ್ಪುಂಡು ಕುಡೋರ ಒಂಜಿ ವ್ಯಕ್ತಿ ಬಂದಾಗ ಕುಡೋರಿನ ಮಿತ್ತು ಅವೇ ಟ್ರಸ್ಟ್ ದೀಪ ಬಟ್ ಆ ಪರ್ಸನ್ಲ ನಮ್ಮನ ಹಾರ್ಟ್ ಚೂರು ಮಲ್ಪುನಾಗ ನಮಕ್ ಬೊಕ್ಕ ಜೀವನ ಪರ್ಯಂತ ಏರ್ನ ಮಿತ್ತು ಟ್ರಸ್ಟ್ ದೀಪುನು ಬುರ್ಚಿಂದ ಆಪುಂಡು ಅವೇರೇ ಆದಿಪ್ಪಡು ಫ್ರೆಂಡ್ಸ್ ಆದಿಪ್ಪು ರಿಲೇಷನ್ಶಿಪ್ ಆದಿಪ್ಪು ಇದು ನಮ್ಮನ ಫ್ಯಾಮಿಲಿ ಆದಿಪ್ಪು ಏರೇ ಪನ್ಪುನು ಅಂದಾತ ನಮಕ್ ಕುಡೋರ ನಮಕ್ ಏರ್ ಮಿತ್ತು ಟ್ರಸ್ಟ್ ದೇವರ ಮನಸ್ಸು ಬರ್ಪುಜಿ ಬುರ್ಚಿನ್ ತೋಜುನು ಅಂಚನೆ ಉಂದುಲ ಹೆಂಗೆ ಹೊರ ತಿಕ್ಕಂಡು ಹೊರ ದಕ್ಕದು ಪೋಂಡು ಕುಡೊಂಜಿಗೆ ತೊಂಡು ಅವಳು ದಕ್ಕದು ಪೋನಾಗ ನೆಕ್ಸ್ಟ್ ತಿಕ್ಕಂಡಲ್ಲಿ ಹೆಂಗೆ ಪಾಡ್ರ ಧೈರ್ಯ ಇಜ್ಜಿ ದಯಪಂಡ ಕುಡೋರ ಬೂರ್ದು ಪೋಂಡ ಹೆಂಗೆ ಅಲ್ಲೆನ ಕಿಬಿಕ್ ನಾನು ಬರೀತು ಜಾಂದು 12 ವರ್ಷದ ಪಾಡೊಂದಿತ್ತೆ ಯಾವ ಈಗ ಅಮ್ಮಲ್ಲ ಬಂಡಿರು ಪಾಡೊಚ್ಚಿ ಹೊಟ್ಟೆ ಮುಚ್ಚನ ಮುಚ್ಚಾಡಿ ನಾನು ಬೊಕ್ಕ ಸಿಲ್ವರ್ದ ತೂ ಹೊಡಿತ ಹೊಟ್ಟೆ ಮುಚ್ಚನ ಕುಡೋರೆ ಹೆಂಗೆ ಧೈರ್ಯ ಇಜ್ಜಿ ಏನು ಮಲ್ಪಾರೆ ಸೊ ಅಂಚ ಅಂತ ಕಿಬಿಕ್ ಏನು ಪಾಡೊಂದಿಜ್ಜಿ ಜೊತೆ ದೀತೆ ಹೆಂಗೆ ತಿಕ್ಕಿನ ಮಸ್ತ್ ಖುಷಿ ಅಂಡು ದೇವರಿಗೆ ನನ್ನ ಪಾತ್ರೆ ಕೇಂಡತ ಬಂದ ಬೊಕ್ಕ ಅವು ದೇವರೇ ಪಂಡಿ ಬೊಕ್ಕ ಜಾಸ್ತಿ ನಾಡಲ್ಲ ಪೋಯ್ಜಿ ಐತ ಬಗ್ಗೆ ಜಾಸ್ತಿ ಗದ ಅನ್ಪುನು ಒಂದು ಮಲ್ಪ ಎಲ್ಲ ಪೂಜೆ ನಾನು ಬೇತೆ ದೇವರಿಗೆ ಪಂಡ್ರೆ ಪೂಜೆ ಅನ್ನ ಒಂಜೇ ದೇವ್ರ ನಂಬಿ ಒಂಜೇ ದೇವರಿಗೆ ಪಂಡೆ ದೇವ್ರ ಕೈ ಪತ್ತಿಯರು ಟ್ರಸ್ಟ್ ಇತ್ತು ನೆಂಕ್ ತಿಕ್ಕೊಂಡು ಅಮ್ಮಲ ಪಂಡಿರು ತಿಕ್ಕೊಂಡು ಮಗ ಇನ್ನೆಲ್ಲ ತಿಕ್ಕೊಂಡು ಬಂದು ತಿಕ್ಕೊಂಡು ಅಂಚ ನಂಗೆ ಶಾಕಿಂಗ್ ಬಂದು ಅವೇ ದಕ್ಕದು ಪೋದಲ್ಲ ಮಿತ್ತದ ಇಂಚ ಊರಿಂಡು ಹೆಲ್ಮೆಟ್ ಪಾಡುವ ದೆಪ್ಪುವ ತರೆ ಬಚ್ಚುವ ಸ್ಟ್ರೇಂಜ್ ಬಟ್ ಅವೇ ಅಂಚ ಒಂಜಿ ಪನ್ನರ ಇತ್ತು ನೆಂಕ್ ಸೊ ತಿಕ್ಕಿನ ಖುಷಿ ಅಂಡು ಕಿವಿ ಮಾತ್ರ ಪಾಡ್ರಜ್ಜಿ ದ್ಯಾಟ್ಸ್ ಫೈನ್ ದಕ್ಕದು ಪೋಪು ಹಿಡ್ದು ಕೂಡ ದಕ್ಕದು ಪೋದು ಕೂಡ ನಾನು ಮಲ್ಪ ಹಿಡ್ದು ಇಪ್ಪಡು ಅಂಚ ಮತ್ತೆ ಕೇಂದಿಜ್ಜೆ ನಂದು ಗಂಟೆ 21 ಕಾಲ ಅಂಡು ಖುಷಿ ಆಗುಂಟುಲೆ ಆ ಗ್ರೀನರಿ ಅವಳು ಧರ್ಮಸ್ಥಳ ದಂಡೆ ಆನ್ಲೈನ್ ನಮಗೆಲ್ಲ ಆಯೇ ಗೊಬ್ಬೊಂದಿಪ್ಪೆ ಅಂದಂಡು ಮೊಬೈಲ್ ತೊಗೊಂಡು ಬೇಲೆ ಮಲ್ ತೊಗೊಂಡು ಇಪ್ಪುಂಡು ಬೋರ ಒಂದು ಇಪ್ಪುಂಡು ಮೂಲು ಬಣ್ಣ ಖುಷಿ ಆಪುಂಡು ಮೂಲ ಅಮ್ಮನಿಲ್ಲ ಪರ ಪೋನಗರ ಚೂರು ನಿಂಗೆ ಆತ ಎಂಕ ರೆಡಿ ಆಪ್ಷನ್ ಇಪ್ಪುನು ಒಂದು ಇಡೆಗೆ ಇದು ಅಮ್ಮನಿಲ್ಲ ಒಬ್ಬನು ಟೆಂಪಲ್
ಈಗ ತೂದಿಪ್ಪರೆ ಆಲ್ಮೋಸ್ಟ್ ಬ್ಲಾಗ್ ಇಪ್ಪುನೇವು ಆರಾವಿ ನಂದಳಿಕೆ ಟೆಂಪಲ್